ಹಲೋ ಎಂಚೊಲ್ಲರು ಮಾತೆರ್ಲ ಈ ವಿಡಿಯೋಲ ಮಂತದಿದ್ದು ಸುಮಾರು ದಿನ ಅಂಡ್ ಎಡಿಟ್ ಅನ್ಪೇರೆ ಟೈಮ್ ತಿಕ್ಕಿಜಿ ಅಂಚ ಇತ್ತೆ ಎಡಿಟ್ ಅಂತದ್ದು ಪಾಡೊಂದುಲ್ಲೆ ಇಂದು ಆ್ಯಕ್ಚುಲಿ ಕಾವೇರಿ ಸಂಕ್ರಾಂತಿದ ಅಪಗದ ವಿಡಿಯೋ ಎಂಕ್ಲು ತೀರ್ಥ ಮೀಯರೆಂದು ಮುಜಂಗಾವ್ಗ್ ಪೋದಿತ್ತ ಐನ ವಿಡಿಯೋ ಮುಲ್ ತೂವೊಲಿ ಯಾನ್ ಫಸ್ಟ್ ಟೈಮ್ ಮುಜಂಗಾವ್ಗ್ ಪೋಯಿನೆ ತೀರ್ಥ ಮೀಯರೆ ಎಂಕ್ ಅಲ್ಪ ತೂದ್ ಎಂಕೆ ಆಶ್ಚರ್ಯ ಇಂಚಲ ಇಪ್ಪುನ ಒಂಜಿ ತೀರ್ಥ ಮೀಪುನ ಅಂಚಿನ ಪ್ಲೇಸ್ ಜಾತ್ರೆದ ಲಕ ಉಂಡು ಅಲ್ಪ ನಿಕ್ಲು ತೂವೊಲಿ ಏತ್ ಶೋಕು ತೋಜೊಂದುಂಡು ಅಂಚ ಎಂಕ್ಲು ತೀರ್ಥ ಮೀಯರೆಂದು ಪೋವೊಂದುಲ್ಲ. ಮೂಲು ತೂವೊಲಿ ಜನನೇ ಜನ ಏತ್ ಜನ ಕಾರ್ ಪ್ಯಾಡ್ರೆಸ್ ಅಂತ ಜಾಗೆಜ್ಜಿ ಆ ನಮನೆ ಜನ ಹನ್ನೆನೆ ತಿತ್ತೆ ತೀರ್ಥ ಮೀಪುನಲ್ಪ ಆ್ಯಕ್ಚುಲಿ ಎಂಕ್ಲಲ್ಪ ಎನ್ನ ರಿಲೇಷನ್ ದಾಕ್ಲೆಡ ಪೂರ ಕೇಂದು ಪೋದಿತ್ತೆ ಜನ ತಿಜ್ಜಿ ಪಂಡಿತ್ತೇರು ಯಾನ್ನೆನತೆ ಖಾಲಿ ಖಾಲಿ ಇಪ್ಪುಂದು ಪೋದು ತೂನಗ ಅವಳು ಕಾರ್ ಪಾಡ್ರೆ ಜಾಗೆಜ್ಜಿ ಆ ನಮನೆ ಜನ ಇತ್ತೇರು. ಮುಜಂಗಾವ್ ತೀರ್ಥ ಪಂಡ ಅಂಚೆನೆ ಫುಲ್ ಫೇಮಸ್ ಮಾತೆರ್ಲ ಅವೊಂಜಿ ಪುಣ್ಯಕ್ಷೇತ್ರ ಆಯ್ನೆರ್ದಾದ್ ಇನ್ನೊಂಜಿ ತೀರ್ಥಗ್ ಮಾತೆರ್ಲ ಓಲಿತ್ತನ್ಲ ಇಂಚಿತ್ತನಲ್ಲ ಬರ್ಪೆರೆ. ನಿಕ್ಲು ತೂವೊಲಿ ಎಂಕ್ಲು ಇತ್ತೆ ಅಲ್ಪ ಒಂಜಿ ಕೆರೆ ಉಂಡು ಆಡೆಗ್ ಪೋವೊಂದುಲ್ಲ ದಾಯೆ ಎಂಕ್ಲು ದೇವಸ್ಥಾನ ಪೋವಂದೆ ಕೆರೆಗ್ ಪೋವೊಂದುಲ್ಲ ಪಂಡ ಮುಜಂಗಾವ್ ತೀರ್ಥದ ಸ್ಪೆಷಾಲಿಟಿ ಅವು ಎಂಚಿನ ಪಂಡ ಮೂಲು ಕೆರೆಟ್ ಸುರುಕು ಮೀದ್ ಐರ್ದು ಬೊಕ್ಕ ಐಕ್ ಮೂಜಿ ಸುತ್ತು ಬರೋಡು ಮೂಜಿ ಸುತ್ತು ಬನ್ನಗ ಕುಡುಲ ಅರಿಲ ಮಿಕ್ಸಿ ಉಂಡತೆ ಐನ್ ಕೆರೆಕ್ ಪಾಡೊಂದು ಪೋವೊಡು ಐರ್ದು ಬುಕ್ಕ ದೇವಸ್ಥಾನದ ಉಲೈಗ್ ಪೋವೊಡು ಇಂದು ಅಲ್ಪದ ಪ್ರತೀತಿ. ಆ್ಯಕ್ಚುಲಿ ಎಂಕ್ಲು ಫಸ್ಟ್ ಟೈಮ್ ತೀರ್ಥ ಮೀಯರೆ ಬತ್ತೀನಿ ಅಂಚ ಏನಿರ್ದಾದ ಅವಳು ಎಂಚ ಮನ್ಪೊಡು ಅಂದದು ಎಂಕ್ಲೆಗ್ ಗೊತ್ತಿಜ್ಜಂಡು ಅವಳು ಮೈಕಡ್ಲ ಎತ್ತು ಪನೊಂದಿತ್ತೇರು ಅನ್ಲ ಅಂಚ ಫಸ್ಟ್ ಬತ್ತದ ಮೂಲು ತುಯ್ಯ ಐರ್ದು ಬುಕ್ಕ ಇನ್ನ ಹಸ್ಬೆಂಡ್ ಪೋದು ಅಲ್ಪಾರ್ದು ಕುಡುಲ ಅರಿಲ ಪತ್ತೊಂಬತ್ತೇರು ಫಸ್ಟ್ಗ್ ಮೀಯೊಡು ಇತ್ತೆ ಎನ್ನ ಮೀದಾತುಂಡು ಅಂಚ ಇತ್ತೆ ಎಂಕ್ಲು ಕುಡು ಅರಿಲ್ನ ದೆತ್ತೊಂದು ಆ ಕೆರೆಕ್ ಸುತ್ತು ಬರೋಂದುಲ್ಲ. ಆ್ಯಕ್ಚುಲಿ ಫಸ್ಟ್ಗ್ ನಮ್ಮ ವಾ ಡ್ರೆಸ್ಡ್ ಬತ್ತಿಪ್ಪನ ಆ ಡ್ರೆಸ್ಡೆ ಮೀಯೊಡು ಮೀದ್ ಬಕ್ಕ ಅಲ್ಪ ಡ್ರೆಸ್ ಚೇಂಜ್ ಮಂತದು ಡ್ರೆಸ್ ಚೇಂಜ್ ಅನ್ಪೇರ್ಲ ವ್ಯವಸ್ಥೆ ಮಂತದು ಇಪ್ಪುವೆರು ಬಕ್ಕ ಡ್ರೆಸ್ ಚೇಂಜ್ ಅಂತದು ಈ ಕೆರೆಕ್ ಸುತ್ತು ಬರೋಡು ಇತ್ತೆ ಎಂಕ್ಲು ಸುತ್ತು ಬರೋಂದುಲ್ಲ ಮೂಜಿ ಸುತ್ತು ಬರೋಡು ಐರ್ದು ಬುಕ್ಕ ದೇವಸ್ಥಾನದ ಉಲೈ ಪೋಯರೆ ಇತ್ತೆ ಎಂಕ್ಲು ಅಲ್ಪ ಮೂಜಿ ಸುತ್ತು ಬತ್ತದು ಇತ್ತೆ ದೇವಸ್ಥಾನದ ಉಲೈಗ್ ಪಾಯರೆಂದು ಬತ್ತದ ಮೂಲು ತೂಲೆ ಏತ್ ಕ್ಯೂ ಉಂಡು ಎಂಕ್ಲು ಮೂಜಿನೇ ಸಾಲುಡು ಉಲ್ಲ ಇತ್ತೆ ಬತ್ತದು ಅಂತದು ಆತು ಜನ ಬುಕ್ಕ ಅಲ್ಪ ಕೆರೆಕ್ ಪಾಡ್ರೆ ಕೊರ್ನ ಕುಡುಲ ಅರಿಲ್ನ ಪೂರ ಕೆರೆಕ್ ಪಾಡ್ರೆ ಇಜ್ಜಿ ಐಟ್ ಒಂಜಿ ಚೂರು ಕೈಟ್ ಪತ್ತೊನೊಡು ಐನ್ ದೇವಸ್ಥಾನದ ಉಲೈಗ್ ಪೋನಾಗ ಪತ್ತೊಂದು ಪೋವೊಡು. ಮೂಲು ಇತ್ತೆಂಕ್ಲು ದೇವಸ್ಥಾನದ ಉಲೈಗೆ ಎತ್ತೊಂದು ಬತ್ತ ಅಂಚ ಯಾನ್ ಕೈಟ್ ಅರಿಲ ಕುಡುತ್ತಲ ಮಿಕ್ಸ್ ಪತ್ತೊಂದೆ ಅಲ್ಪ ಎಂಟ್ರೆನ್ಸ್ಡ್ ಜನ ಉಂತುದು ಇಪ್ಪುವೆರು ಐನ್ ಒಂಜಿ ಪಾತ್ರಗ್ ಪಾಡ್ರೆ ಇಪ್ಪುಂಡು ಅಲ್ಪ ದೆತ್ತೊಂದು ಪೋದು ಐನ್ ಪಾಂಡಾಂಡ್. ಇಂದು ಇತ್ತು ಇನಿತ ವ್ಲಾಗ್ ಎಂಕ್ಲು ದೇವಸ್ಥಾನದ ಉಲೈ ಪೋದು ಪಿರೇ ಬನ್ನಗ ಅಲ್ಪ ವನಸು ರೆಡಿ ಆದಿತ್ತಂಡು ಅಂಚ ವನಸು ಮಂತುದು ಇತ್ತೆ ಎಂಕ್ಲು ಪಿದಾರ್ದ ಆ್ಯಕ್ಚುಲಿ 10:30 ಗಂಟೆ ಆ ಟೈಮ್ಡೆ ಅಲ್ಪ ವನಸು ಸ್ಟಾರ್ಟ್ ಮಂತಿತ್ತೇರು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.